ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಟು 17/1/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಬಾಬನು ಪ್ರೀತಿರ್ದು ನೆನಪು ಮಲ್ತೊಂದುಪ್ಪುಲೆ ಶ್ರೀಮತ ತೆಲಕ ನಡಪುಲೆ ವಿದ್ಯೆದ ಮಿತ್ತು ಪೂರ್ಣ ಗಮನ ಕೊರ್ಲೆ ಅಪಗಣ್ಣಿಕಲಿಗೆ ಮಾತೆರ್ಲ ಗೌರವ ಕೊರ್ಪೇರು. ಪ್ರಶ್ನೆ: ಅತೀಂದ್ರಿಯ ಸುಖದ ಅನುಭವ ಎಂಚಿನ ವಾ ಜೋಕುಲಿಗಾಪುಂಡು? ಉತ್ತರ: ಏರು ದೇಹಿ ಅಭಿಮಾನಿಯಾದುಪ್ಪೇರು ಅಕಲು ಏರ್ನೊಟ್ಟಿಗೆ ಪಾತೆರುವೆರು ಅತ್ತಂಡ ತೆರಿಪವೆರಂದಿತ್ತಂಡ ತೆರಿಯೊನ್ಲೆ ಎಂಕುಲ ಆತ್ಮ ಸಹೋದರನೊಟ್ಟಿಗೆ ಪಾತೆರೊಂದುಲ್ಲ. ಸಹೋದರ ದೃಷ್ಟಿನ ಪಕ್ಕಾ ಮಲ್ತೊನ್ನೆರ್ದವರ ದೇಹಿ ಅಭಿಮಾನಿಯಾದು ಬುಡ್ಪೇರು. ರಡ್ಡು: ಎಂಕುಲು ಭಗವಂತನ ವಿದ್ಯಾರ್ಥಿಯಾದುಲ್ಲ ಪಂಡು ಏರಿಗೆ ನಶೆ ಉಪ್ಪುಂಡು ಆಕಲಿಗೆ ಅತೀಂದ್ರಿಯ ಸುಖದ ಅನುಭವ ಆಪುಂಡು. ಗೀತೆ: ಏರು ಬತ್ತೇರು ಎನ್ನ ಮನಸ್ಸದ ಬಾಕಿಲಿಡು. ಓಂ ಶಾಂತಿ. ಬಾಬಾ ಕುಲದು ಜೋಕ್ಲೆಗ್ ತೆರಿಪೊಂದುಲ್ಲೆರು. ಈ ರೀತಿ ಬೇತೆ ಹೂವೆ ಸಂಸ್ಥೆಡು ಬಾಬಾ ಕುಲದು ಜೋಕ್ಲೆಗ್ ತೆರಿಪವೆರು ಪಂಡು ಪನ್ಪುಜೆರು. ಅವಶ್ಯವಾದ ಮಾತ ಜೋಕ್ಲೆಗ್ ಬಾಬಾ ಒರಿಯಾದುಲ್ಲೆರು ಪಂದು ಜೋಕುಲು ತೆರಿಯೊಂದೆರು ಐನೆರ್ದವರ ಮಾತೆರ್ಲ ಸಹೋದರರಾದುಲ್ಲೆರು. ಆ ಬಾಬರ್ದು ಜೋಕ್ಲೆಗ್ ಅವಶ್ಯವಾದ ಆಸ್ತಿ ತಿಕ್ಕುಂಡು ಚಕ್ರದ ಬಗ್ಗೆಲ್ಲ ಸಹ ಎಡ್ಡೆ ತೆರಿಪದು ಕೊರ್ರೆ ಸಾಧ್ಯ ಉಂಡು. ಇಂದು ಮುಕ್ತಿ ಜೀವನ್ ಮುಕ್ತಿನ ಪಡೆಪುನ ಸಂಘ ಇಂದು ಆದುಂಡು. ನಿಕುಲು ಜೋಕುಲು ಜೀವನ್ ಮುಕ್ತಿಡು ಪೋನಗ ಒರಿನಕ್ಲು ಮಾತೆರ್ಲ ಮುಕ್ತಿಡು ಪೋಪೇರು. ಸದ್ಗತಿದಾತ, ಲಿಬರೇಟರ್, ಗೈಡ್ ಪಂದು ಅಕ್ಲೆಗೆ ಅರೆಗೆ ಪನ್ನೊಡಾಪುಂಡು. ರಾವಣ ರಾಜ್ಯುಡು ಏತೊಂಜಿ ಮನುಷ್ಯರುಲ್ಲೆರು. ರಾಮರಾಜ್ಯುಡು ಒಂಜಿ ಆದಿಸನಾತನ ದೇವಿ ದೇವತಾ ಧರ್ಮ ಇತ್ತರು. ಅಕ್ಲೆಗ್ ಆರ್ಯರು ಬೊಕ್ಕ ಅನಾರ್ಯರು ಪಂದು ಪನ್ನೊಡಾಪುಂಡು. ಏರು ಸುಧಾರಣೆ ಪಡೆಪೆರೋ ಅಕುಲೆ ಆರ್ಯರು, ಏರು ಸುಧಾರಣೆ ಪಡೆಪುಜೆರೋ ಅಕ್ಲೆಗ್ ಅನಾರ್ಯರು ಪಂದು ಪನ್ನೊಡಾಪುಂಡು. ಇಂದೆತ ಅರ್ಥನು ಏರ್ಲ ಸಹ ತಿರಿಯೊಂದಿಜೆರು. ಸುಧಾರಣೆ ಪಡೆಯಿನಕ್ಲೆರ್ದು ಸುಧಾರಣೆ ಪಡೆಯಿನಕ್ಲ ರೀತಿ ಎಂಚಾಪುಂಡು. ಆರ್ಯರು ಪನ್ಪುನ ಒವ್ವೆ ಧರ್ಮ ಎಜ್ಜಿ ಸುಧಾರಣೆ ಪಡೆಪುನಕ್ಲು ದೇವತೆ ಆದುಪ್ಪೇರು. ಅಕುಲು 84 ಜನ್ಮದ ಬೊಕ್ಕ ಅನಾರ್ಯರು. ಏರು ಶ್ರೇಷ್ಠಾತಿ ಶ್ರೇಷ್ಠ ಪೂಜ್ಯರುಪ್ಪೆರೋ ಅಕುಲೆ ಪೂಜಾರಿ ಆದುಲ್ಲೆರು. ಹಂಸೋ ಪಂಡ ಯಾನೆ ಅಕುಲು ಎಂಕುಲೆ ಅಕುಲು. ಇಂದತ ಅರ್ಥನು ಬಾಬನೆ ತೆರಿಪೇರು. ಏಣಿದ ಬಗ್ಗೆ ಮಸ್ತ್ ಎಡ್ಡೆ ತೆರಿಪದು ಕೊರುಳಿ. ಆತ್ಮನೇ ಪರಮಾತ್ಮ, ಪರಮಾತ್ಮನೇ ಆತ್ಮ ಪಂಡತ್ತು. ಇಂದು ಅಂತೂ ವಿರಾಟ ರೂಪದ ನಾಟಕವಾದುಂಡು. ಎಂಕುಲೆ ಪೂಜ್ಯಾದಿತ್ತ ಬೊಕ್ಕ ಪೂಜಾರಿಯಾದುಲ್ಲ ಪಂಡ ಎಂಕುಲೆ ದೇವತೆ ಆಯ್ದು ಬೊಕ್ಕ ಕ್ಷತ್ರಿಯರಾಪ. ಏನಿ ಅಂತೂ ಅವಶ್ಯವಾದ ಜಪ್ಪ. 84 ಜನ್ಮನು ಏರು ದೆತೊನೆರು ಪನ್ಪುನಲ ಸಹ ಲೆಕ್ಕ ಉಂಡು. ನಿಕುಲಿನ ಜನ್ಮನು ತೆರಿಯೊಂದಿಜರು ಐನು ಯಾನು ನಿಕುಲೆಗ್ ತೆರಿಪವೆ ಪಂದು ಬಾಬಾ ತೆರಿಪೇರು. ಇಂದು ಚಕ್ರವಾದುಂಡು. ಇಂದೆಟ್ಟು ಎಂಕುಲೆ ದೇವತೆ ಕ್ಷತ್ರಿಯ ಇಂಚಿನಕ್ಲಾದುಪ್ಪ. 21 ಜನ್ಮಲು ಪ್ರಸಿದ್ಧವಾದುಂಡು. ಮನುಷ್ಯರು ಇಂದು ಮಾತೆಲ್ಲ ತೆರಿಯೊಂದಿನ ಇಜ್ಜಿ ತಮೋ ಪ್ರಧಾನ ಆದುಲ್ಲೆರು. ಇತ್ತೆ ನಿಕುಲು ಜೋಕುಲೆಗ್ ಮಾತ ಜ್ಞಾನ ತಿಕ್ಕುಂಡು ಆಂಡ ತೆರಿಯೊನ್ನಂದಿನ ಕಾರಣ ಕಷ್ಟ ಆಪುಂಡು. ಐನೆರ್ದವರನೆ ಕೋಟಿಡ್ ಕೆಲವೆರೆ ಬತ್ತದು ಜ್ಞಾನನು ದೆತೆನುವೆರು ಬೊಕ್ಕ ದೇವತಾ ಧರ್ಮದಕ್ಲಾದುಪ್ಪೆರು ಪಂದು ಪನ್ನೊಡಾಪುಂಡು. ಇಂದೆಟ್ಟು ಆಶ್ಚರ್ಯ ಮಲ್ಪುನ ದಾಲೆಜ್ಜಿ. ಚಕ್ರದ ಬಗ್ಗೆ ತೆರಿಪದು ಕೊರ್ಪುನವು ಸಹಜವಾದುಂಡು. ಇಂದು ಸತ್ಯಯುಗ, ಇಂದು ಕಲಿಯುಗ ದೇಪಂಡ ಸತ್ಯಯುಗೊಟ್ಟು ಮಸ್ತ್ ಕಡಿಮೆ ಉಪ್ಪೇರು. ಬ್ರಕ್ಷಲ ಎಲ್ಲಿರ್ದು ಮಲ್ಲಾದು ಪಂಡ ಜಾಸ್ತಿ ಒಂದು ಪೋಪುಂಡು. ಈ ವೃಕ್ಷದ ಬಗ್ಗೆ ಏರೆಗ್ಲ ತೆರೆದಿಜಿ ಬೊಕ್ಕ ಬ್ರಹ್ಮನ ಪಾತೆರಳ ಸಹ ಕಷ್ಟೊಡ್ದು ಅರ್ಥ ಮಲ್ತೊನ್ನುವೆರು. ಪಂಡದು ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣರು ಅವಶ್ಯವಾದ ಬೋಡತ್ತೆ ಮೊಕುಲು ದತ್ತು ಜೋಕುಲಾದುಲ್ಲೆರು. ಆ ಬ್ರಾಹ್ಮಣರು ಕುಕವಂಶಾವಳಿಲು, ಈ ಬ್ರಾಹ್ಮಣರು ಮುಖವಂಶಾವಳಿಲು. ಇಂದು ಪರದೇಶ ರಾವಣ ರಾಜ್ಯವಾದುಂಡು. ಬಾಬಾ ಬತ್ತದ ರಾಮರಾಜ್ಯನು ಸ್ಥಾಪನೆ ಮಲ್ಪೊಡಾಪುಂಡು. ಐನೆರ್ದವರ ಏರಡಲ ಪ್ರವೇಶ ಮಲ್ಪೆರತ್ತೆ. ಬ್ರಕ್ಸಲ ಸಹ ಸಂಪೂರ್ಣ ಬಳತದ ಕಡೇಟು ಉಂತುದುಂಡು. ಇಂದೆತ್ತವು ಮಸ್ತ್ ಪರತಾಪನ ಜಡೀಭೂತ ಸ್ಥಿತಿಯಾದುಂಡು. ಯಾನು ಮಸ್ತ್ ಜನ್ಮೊಡ್ದ ಅಂತ್ಯೋಡು ಪ್ರವೇಶ ಮಲ್ಪೆ ಪಂದು ಬಾಬಾ ಪನ್ಪೇರು. ಇಂದು ಅಂತಿಮ 84ನೇ ಜನ್ಮ ಆದುಂಡು. ತಪಸ್ಸು ಮಲ್ತೊಂದುಲ್ಲೆರು. ನಿಕುಲು ಬೆರೆನು ಭಗವಂತೆ ಪಂದು ಪನ್ಪುಜರು. ಪ್ರಪಂಚದಕ್ಲಂತೂ ಭಗವಂತೆ ಸರ್ವ್ಯಾಪಿ ಪಂದು ಪಂಡದು ಕಲ್ಲು ಮಣ್ಣುಡ್ಲ ಉಲ್ಲೆರು ಪಂದು ಪಂಡದು ಬಿಡ್ಪೇರ್ದವರ ಸ್ವತಃ ಅಕುಲ್ಲ ಮಣ್ಣದ ಸಮಾನ ಆದುಲ್ಲೆರು. ದೇವತೆಲ್ನ ಪಾತೆರನೆ ಭಿನ್ನ ಆದುಂಡು. ನಿಕುಲ್ಲ ಇತ್ತ ಇಂದೇನು ಓದುದು ಪದವಿನು ಪಡೆಪರು. ಇಂದು ಏತೊಂಜಿ ಶ್ರೇಷ್ಠ ಪದವಿಯಾದುಂಡು. ದೇವತೆಲೇನು ಭಗವಾನ್ ಭಗವತಿ ಪಂದುಲ ಪನ್ಪೇರು. ದಯಪಂಡ ಪವಿತ್ರ ಆದುಪ್ಪೇರು ಬೊಕ್ಕ ಸ್ವಯಂ ಭಗವಂತನ ಮೂಲಕನೇ ಈ ಧರ್ಮದ ಸ್ಥಾಪನೆ ಆಪುಂಡು.
ಆಯ್ನೆರ್ದವರ ಅವಶ್ಯವಾದ ಭಗವಾನ್ ಭಗವತಿಯ ಆವಡು ಆಂಡ ಅಕ್ಲೆಗ್ ಮಹಾರಾಜ ಮಹಾರಾಣಿ ಪಂದು ಪನೊಡಾಪುಂಡು. ಶ್ರೀ ಲಕ್ಷ್ಮೀನಾರಾಯಣರ್ನ ಭಗವಾನ್ ಭಗವತಿ ಪಂದು ಪನ್ಪುಲ್ಲ ಸಹ ಅಂಧಶ್ರದ್ಧೆಯಾದುಂಡು. ದಯಗ ಪಂಡ ಭಗವಂತೆ ಒರಿಯೆ ಆದುಲ್ಲೆರತ್ತೆ. ನಿಕುಲು ಶಿವ ಬೊಕ್ಕ ಶಂಕರಗಳ ಸಹ ಬೇತೆ ಬೇತೆ ಮಲ್ತದು ತೆರಿಪವರು. ಇಂದೆನು ಕೇನ್ನಗ ಜನಕುಲು ಮುಕುಲು ದೇವತೆನ್ನೆ ಖಂಡನೆ ಮಲ್ತದೇರು ಪಂದು ಬುಡು ಪನ್ಪೇರು. ನಿಖಿಲ ಬುದ್ಧಿಡು ಇಡೀ ಚಕ್ರ ಉಂಡು ಅಂಡ ಏರ್ಲ ಮಹಾರಥಿಲು ಪೆರೋ ಅಕಲೇ ತೆರಿಪದು ಕೊರ್ರೆ ಸಾಧ್ಯ. ಮಸ್ತ್ ಜನ ಈ ಜ್ಞಾನವನ್ನು ಕೇಂಡಲ ಸಹ ಬುದ್ಧಿಡು ಒರಿಯುನನೆ ಹೆಜ್ಜಿ. ಆಯ್ನೆರ್ದವರ ಅಕಲು ಎಂಚಿನ ಪೇರು ಬಿಡುಗಾಸಿದ ದಾಸದಾಸಿಯರ ಆಪೇರು ದುಂಬು ಪೊಯ್ಲಕನೆ ನಿಖಿಲಿಗೆ ಸಾಕ್ಷಾತ್ಕಾರ ಆಪುಂಡು ಅಪಗ ಎಂಚಿನಲ ಮಲ್ಪೆರ ಸಾಧ್ಯ ಹೆಜ್ಜಿ. ಸಮಯ ಪೂರ್ಣಾಯ ಬೊಕ್ಕ ಎಂಜಿನ ತಾನೆ ಮಲ್ಪೆರ ಸಾಧ್ಯ. ಆಯ್ನೆರ್ದವರ ಸುರಕ್ಷಿತ ದುಪ್ಪೇರು ಪಂಡು ಬಾಬಾ ಎಚ್ಚರಿಕೆ ಕೊರ್ಪೇರು. ಅಂಡ ಮಾತೆರ್ಲ ಶ್ರೇಷ್ಠ ಪದವಿನ ಪಡೆಯರ ಸಾಧ್ಯ ಹೆಜ್ಜಿ. ಬುದ್ಧಿ ರೂಪಿ ಪಾತ್ರೆ ಸ್ವಚ್ಛವಾದಿಜ್ಜಿ ಇಂದೆಟ್ಟು ಏತೊಂಜಿ ಕಷ್ಟ ಅತನ ಕಲ್ಮಸಲು ಜಿಂಜಿದನು. ಇಂದೆಟ್ಟು ಮಸ್ತ್ ಎಡ್ಡೆ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಚಿತ್ರದ ಮಿತ್ತು ತೆರಿಪೇರ ಮಸ್ತ್ ಅಭ್ಯಾಸ ಮಲ್ಪೋಡು ಇಜ್ಜಿ ಪಂಡಿತ್ತಂಡ ಕಡೇಟು ಪಶ್ಚಾತ್ತಾಪ ಪಡೆಪುಂಡು. ನಿಕುಲು ಆತ್ಮಲಿಗ್ ವನಸ್ಸು ತಿಕ್ಕೊಂಡು ಇಂದು ಮಾತೆರೆಗ್ಲ ತೆರಿಪದು ಕೊರ್ಪುನ ಪಾತೆರ ಆದುಂಡು. ಪೋಡಿನಂಚಿನ ಪಾತೆರಣ ಇಜ್ಜಿ ಮಲ್ಲ ಮಲ್ಲ ಸ್ಥಾನುಡು ಪ್ರದರ್ಶಿನಿ ಮ್ಯೂಸಿಯಂನು ಚಿತ್ರ ಪ್ರದರ್ಶನ ಚಿತ್ರ ಸಂಗ್ರಹಾಲಯ ದೀಪುನೆರ್ದವರ ಪುದರ್ ತಿಕ್ಕುಂಡು. ಮಾತೆರ್ದಲ ಅಭಿಪ್ರಾಯನು ಬರೆಪೋಡು ಪಂಡು ಬಾಬಾ ಪನ್ಪೇರು. ಐನ್ಲ ಸಹ ಮುದ್ರಣ ಮಲ್ಪೋಡು ಜೋಕುಲು ಈ ಮಸ್ತ್ ಸರ್ವೀಸ್ನು ಮಲ್ಪೋಡು. ಇಂದೆಟ್ಟು ಪರಿಶೀಲನೆಯನ್ನು ಮಸ್ತ್ ಮಲ್ಪೋಡಾಪುಂಡು ಮೊಕುಲು ತೆರಿಯೊನ್ನಾಕುಲೆ ಅತ್ತು ಇಜ್ಜೆ. ಇಂದು ಹೊಸ ಪ್ರಪಂಚ ಇಂದು ಪರತ್ ಪ್ರಪಂಚ ಪನ್ಪುನೇನು ಏರ್ಲ ಬೋಡಾಂಡಲ ತೆರಿಯುನಲಾದುಂಡು. ಕೇವಲ ಸಮಯನು ದೀರ್ಘ ಮಲ್ತು ಬಿಡ್ತೇರು. ಆಯ್ನೆರ್ದವರ ಮನುಷ್ಯರು ತಬ್ಬಿಬ್ಬಾದುಲ್ಲೆರು. ಸುರುಸುರುಕು ಬಾಬನ ಪರಿಚಯ ಕೊರಡು ಏರು ಆತ್ಮಾಭಿಮಾನಿಯಾದ ಉಪ್ಪೆರೋ ಅಕುಲೆ ಅತೀಂದ್ರಿಯ ಸುಕ್ಕೊಟ್ಟು ಉಪ್ಪೆರೆ ಸಾಧ್ಯ. ಕೇವಲ ಭಾಷಣ ನೋಡ್ದು ಕಾರ್ಯವು ಆಪುಜಿ ಏಪ ಭಾಷಣ ಮಲ್ಪೆರೋ ಅಪಗ ತೆರಿಯು ನೋಡು ಎಂಗುಲ ಆತ್ಮ ಸಹೋದರ ಸಹೋದರಗ್ ತೆರಿಪದು ಕೊರೊಂದುಲ್ಲೆ. ಆತ್ಮಾಭಿಮಾನಿ ಆಪುನೆಟ್ಟು ಮಸ್ತ್ ಪರಿಶ್ರಮ ಪಡೆದು ಅಂಡ ಜೋಕುಲು ಗಳಿಗೆ ಮರೆತು ಬಿಡುಪೇರು. ಬಾಬನೆ ಬತ್ತದು ಜೋಕುಲಿಗೆ ತೆರಿಪದು ಕೊರ್ಪೇರು. ಆತ್ಮ ಬೊಕ್ಕ ಪರಮಾತ್ಮ ಮಸ್ತ್ ಕಾಲ ಕಳೆ ಒಂದೇರು ಪಂಡು ಪನ್ನೊಡಾಪುಂಡು. ಇಂದೆತ್ತ ಅರ್ಥೊನ್ಲ ಸಹ ನಿಕುಲು ಜೋಕುಲೆ ತೆರಿಯುವಂಡ್ರೆ ಸಾಧ್ಯ ಉಂಡು. ಏರು ಮಹಾರಥಿಯಾದುಪ್ಪೆರೋ ಅಕುಲ್ಲ ಸಹ ಅಕ್ಲೇನು ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ಪುನವು ಮಸ್ತ್ ಅಭ್ಯಾಸ ಮಲ್ಪೊಡಾಪುಂಡು. ಅಪಗನೆ ನಿಕ್ಲೆನು ಶಕ್ತಿಶಾಲಿ ಪಂದು ತೆರಿವೇರು. ಏರು ನಿಕ್ಲೆನ ಆತ್ಮ ಪಂದು ತೆರಿವುಜೇರು ಅಕುಲುದಾದ ಸುಧಾರಣೆ ಮಲ್ಪೇರು. ನೆನಪುಡ್ದೆ ಆತ್ಮಡು ಹರಿತ ಪರ್ತೆ ಜಿಂಜುಂಡು. ಜ್ಞಾನಗು ಬಲ ಪಂದು ಪನ್ಪುಜೇರು ಯೋಗ ಬಲ ಪಂದು ಪನೊಡಾಪುಂಡು. ಯೋಗ ಬಲೊಡ್ದೆ ನಿಕುಲು ವಿಶ್ವಗು ಮಾಲಿಕಾಪರು. ನಿಕುಲಿತ್ತೆ ಮಸ್ತ್ ಜನನು ತಮ್ಮ ಸಮಾನ ಮಲ್ತೊನೊಡು. ಓಡೆ ಮುಟ್ಟ ಮಸ್ತ್ ಜನನು ತಮ್ಮ ಸಮಾನ ಮಲ್ತೊನುಜೆರೋ ಅಡೆ ಮುಟ್ಟಗು ವಿನಾಶ ಆದೊಪ್ಪುಜಿ. ಭಲೆ ಮಲ್ಲ ಲಡೆಯ ನಡತಂಡಲ ಸಹ ಉಂತುದು ಪೋಪುಂಡು. ಇತ್ತೆ ಅಂತು ಮಸ್ತ್ ಜಂತ ಕೈತಲು ಬಾಂಬುಲುಂಡು. ಇಂದು ದೀವೊನ್ನಂಚಿನ ವಸ್ತು ಅತ್ತು. ಪರತ್ ಪ್ರಪಂಚದ ವಿನಾಶ ಒಂಜಿ ಆದಿಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಅವಶ್ಯವಾದ ಆಯ್ರುಂಡು. ಒಂತೆ ಸಮಯದ ಬೊಕ್ಕ ಅವಶ್ಯವಾದ ಇಂದು ಅವ್ಯ ಮಹಾಭಾರತ ಲಡೈ ಪಂದು ಮಾತೆರ್ಲ ಪನ್ಪೇರು. ಅವಶ್ಯವಾದ ಭಗವಂತೆಲ ಉಲ್ಲೇರು. ಏಪಲ ನಿಕುಲ್ನ ಕೈತಲ್ ಮಸ್ತ್ ಜನಕುಲು ಬರ್ಪೇರೋ ಅಪಗ ನಿಕುಲು ಮಾತೆರ್ಲ ಓತೊನರು ಪನ್ಪೇರು. ಇಂದು ಅಂತು ವೃದ್ಧಿ ಪಡೆ ಒಂದು ಪುಂಡು. ಇಂದೆಟ್ಟು ಮಸ್ತ್ ಶಕ್ತಿ ಉಂಡು. ನಿಕುಲು ಏತು ನೆನಪುಡು ಪರು ಆತು ನಿಕ್ಕುಲೆಟ ಶಕ್ತಿ ಜಿಂಜೊಂದುಪ್ಪುಂಡು. ಬಾಬನ ನೆನಪುಡ್ದೆ ನಿಕುಲು ಬೇತಕ್ಲೆಗ್ ಪ್ರಕಾಶತೆಯನ್ನು ಕೊರ್ಪರು. ಈ ದಾದಲ ಸಹ ಪನ್ಪೇರು ಎನರ್ದುಲ ಈ ಜೋಕುಲು ಮಸ್ತ್ ಎಡ್ಡೆ ಸರ್ವೀಸ್ ಮಲ್ಪೇರು. ಇತ್ತೆ ಒಂತೆ ತಡ ಉಂಡು. ಯೋಗುಡು ಯಥಾರ್ಥ ರೀತಿರ್ದು ಏರ್ಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಸ್ವಯಂರ್ದು ಅನುಭವ ಮಲ್ಪೇರು. ಯೋಗುಡು ಎಂಕುಲು ಕಡಿಮೆ ಉಪ್ಪುನೆರ್ದವರ ಬಾಣ ಸರಿಯಾದ ನಾಟುಜಿ. ಭಗವಂತೆ ಕುಮಾರಿಯರೆಗು ಜ್ಞಾನದ ಬಾಣನು ಜಿಂಜವೇರು. ನಿಕುಲು ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರತ್ತೆ ಮೊಕುಲು ಬ್ರಹ್ಮ ನಿಕುಲು ದತ್ತು ಜೋಕುಲಾದುಲ್ಲರು. ರಚಯಿತ ಅಂತೂ ಒರಿಯಾದುಲ್ಲಿರು. ಬಾಕಿ ಮಾತೆರ್ಲ ಓದೊಂದುಲ್ಲೇರು. ಐಟಿ ಬ್ರಹ್ಮಲ ಸಹ ಬತ್ತದು ಬುಡ್ತೇರು. ಐದು ಬೊಕ್ಕ ಈ ರಚನೆ ಅಂಡತ್ತೆ ನಿಕುಲು ದೇವತೆ ಆಪುನಕುಲಾದುಲ್ಲರು. ದೈವಿ ಗುಣನು ಧಾರಣೆ ಮಲ್ತೊಂದುಲ್ಲರು. ರಡ್ಡು ಚಕ್ರುಲು ನಡಪೆರೆ ಸಾಧ್ಯ ಆದ ಉಪ್ಪುಜಿ. ಎಚ್ಚಪಂಡ ಪೊಯ್ಯದ ಮಿತ್ತು ಉಂತು ನಹಂಚ ಬಾಬಾ ಪುದರ್ನು ಪನ್ಪುಜೇರು. ಬಾಬಾ ಸತ್ಯನು ಪನ್ಪೇರು ಪಂದ ಅರ್ಥ ಮಲ್ತೊನೊಡು. ರಡ್ಡು ಜನ ಒಟ್ಟಿಗೆ ಕೆಲಸ ಮಲ್ಪನ ಪರಸ್ಪರ ಸ್ವಭಾವನು ಅರ್ಥ ಮಲ್ತೊನೊಡು. ಎಂಕುಲೆ ಕಿರೀಟಧಾರಿಯಾದುಲ್ಲ ಪಂಡು ಜೋಕುಲೆಗೆ ತೆರಿದುಂಡು. ಇತ್ತೆ ಕೂಡ ಆವೊಂದುಲ್ಲ. ಸುರುಕು ನಿಕುಲು ಏರೆಗಾಂಡಲ ತೆರಿಪವರು ಆಯ್ನೆದವರ ಅಕುಲು ಒತ್ತೊಂಡ್ರೆಗ್ ತಯಾರು ಉಪ್ಪುಜೇರು. ನಿರಂತರ ಐದು ಬೊಕ್ಕ ನಿಧಾನವಾಗು ತೆರಿಯರು. ಇಂದೆಟ್ಟು ಮಸ್ತ್ ಬುದ್ಧಿ ಬೋಡಾಪುಂಡು. ಆತ್ಮೊಡೆ ಬುದ್ಧಿ ಉಂಡು. ಆತ್ಮ ಸಚ್ಚಿತ್ ಆನಂದ ಸ್ವರೂಪ ಆದುಂಡು.
ಇತ್ತೆನಿಕುಲು ಜೋಕುಲಿನ ದೇಹಿ ಅಭಿಮಾನಿಯಾದ ಮಲ್ಪೊಡಾಪುಂಡು ಓಡೆ ಮುಟ್ಟ ಬಾಬಾ ಬರ್ಪುಜರೋ ಅಡೆ ಮುಟ್ಟ ಏರ್ಲ ದೇಹಿ ಅಭಿಮಾನಿಯರು ಸಾಧ್ಯ ಇಜ್ಜಿತ್ತೆ ಬಾಬಾ ಪನ್ಪಿರು ಆತ್ಮಾಭಿಮಾನಿ ಭಾವ ಏನ ನೊರಿಯನೆ ನೆನಪು ಮಲ್ಪುಲೆ ಅಪಗ ಏನಾರ್ದು ಶಕ್ತಿ ತಿಕ್ಕೊಂಡು ಈ ಧರ್ಮ ಮಸ್ತ್ ಶಕ್ತಿ ಇತ್ತಿನಾದುಂಡು ಇಂದು ಇಡೀ ವಿಶ್ವದ ಮಿತ್ತು ರಾಜ್ಯ ಮಲ್ಪುಂಡು ಕಡಿಮೆ ಪಾತೆರದಾನೆ ಬಾಬನೊಟ್ಟಿಗೆ ಯೋಗನು ಜೋಡಿಸವನರ್ದವರ ಅನಿಕ್ಲಿಗೆ ಶಕ್ತಿ ತಿಕ್ಕುಂಡು ಐನೆರ್ದವರ ಇಂದು ಹೊಸ ಪಾತೆರಾದುಂಡತ್ತೆ ಇಂದಿನ ಎಡ್ಡೆ ತೆರಿಪದು ಕೊರಡಾಪುಂಡು ಅಕುಲೆ ಆತ್ಮಗು ಬೇಹದ್ದದ ಅಪ್ಪ ಆದುಲ್ಲೇರು ಪಂಡ ಆರೆ ಆತ್ಮಗು ಮಾತೆರೆಗ್ಲ ಬೇಹದ್ದದ ಅಪ್ಪ ಆದುಲ್ಲೇರು ಆರೆ ಹೊಸ ಪ್ರಪಂಚದ ರಚಯಿತ ಆದುಲ್ಲೇರ ಪಂಡ ಶಿವನ ಕರ್ತವ್ಯವನ್ನು ತೆರಿಪದು ಕೊರ್ಲೆ 6 ಇಂಚಿನ ಮಲ್ಪೇರು ಕೃಷ್ಣ ಜಯಂತಿ ಬೊಕ್ಕ ಶಿವ ಜಯಂತಿ ರಡ್ಡು ಜನತಲ ಆಚರಣೆ ಮಲ್ಪೇರು ಇತ್ತೆ ರಡ್ಡು ಜನಟು ಮಲ್ಲಕುಲಿ ಏರು ಶ್ರೇಷ್ಠಾತಿ ಶ್ರೇಷ್ಠ ನಿರಾಕಾರ ಆದುಲ್ಲೇರು 6 ಇಂಚಿನ ಮಲ್ಪೇರು ಐಕ್ ಶಿವ ಜಯಂತಿನ ಆಚರಣೆ ಮಲ್ಪೊಡಾಪುಂಡು ಕೃಷ್ಣ ಇಂಚಿನ ಮಲ್ತುದೆ ಬರೆಯೋಡಾಪುಂಡು ಪರಮಪಿತ ಪರಮಾತ್ಮ ಸಾಧಾರಣ ಬದ್ಧ ಶರೀರೋಡು ಬತ್ತದು ಸ್ಥಾಪನೆ ಮಲ್ಪೇರು ಮಸ್ತ್ ಪ್ರಕಾರ ಮತಾಂತರಲುಂಡು ಶ್ರೀಮತ ಅಂತೂ ಒಂಜೆ ಆದುಂಡು ಒಯ್ದು ಶ್ರೇಷ್ಠ ಆದು ಪರ್ ಮಾನವನ ಮತೊರ್ದು ಇಂಚ ಶ್ರೇಷ್ಠ ಒಂಜೇ ಸಾರಿ ಸಂಗಮೆಗೊಟ್ಟು ತಿಕ್ಕುಂಡು ದೇವತೆಲಂತೂ ಮತೊನು ಕೊರ್ಪುಜೇರು ಮನುಷ್ಯರಿರ್ದು ದೇವತೆ ಅಪ್ಪೇರು ಆತೆ ಸಮಾಪ್ತಿ ಅಲ್ಪ ಗುರು ಇಂಚಿನಕ್ಲೇನು ಮಲ್ತೊನೋಜೇರು ಮುಲ್ಪ ಮನುಷ್ಯರು ಗುರುಕುಲ ಮತ್ತೊನು ಪಡೆಪೇರು ಆಯ್ನೆರ್ದವರ ಯುಕ್ತಿರ್ದು ಎಂಗುಲು ರಾಜಯೋಗಿ ಆದುಲ್ಲ ಪಂಡು ತೆರಿಪವಡಾಪುಂಡು ಹಠಯೋಗಿಲು ಏಪಲ ರಾಜಯೋಗನು ಕಲ್ಪೇರೆ ಸಾಧ್ಯ ಇಜ್ಜಿ ಅಕುಲಂತೂ ನಿವೃತ್ತಿ ಮಾರ್ಗದಕ್ಲಾದುಲ್ಲೇರು ತೀರ್ಥಸ್ಥಾನಲೆಗ್ ಪ್ರವೃತ್ತಿ ಮಾರ್ಗದಕ್ಲೇ ಪೋಡು ನಿಕುಲು ಜೋಕುಲು ಒವ್ವೇ ಪಾತೆರೊಡ್ಲ ತಬ್ಬಿಬ್ಬಯರ ಬಲ್ಲಿ ಈ ನಾಟಕ ಮಲ್ತದು ಮಲ್ಪಯನಂಚಿನಾದುಂಡು ಅವೇ ಪುನರಾವರ್ತನೆ ಆವೊಂದುಂಡು ನಿಕಲ್ನ ಸೇವೆಲ ಸಹ ಕಲ್ಪದ ಪಿರವದಲೆಕನೆ ಆಪುಂಡು ನಾಟಕನೆ ನಿಕಲ್ನ ಪುರುಷಾರ್ಥ ಮಲ್ಪವುಂಡು ಕಲ್ಪದ ಸುರುತಲೆಕನೆ ನಿಕಲು ಪುರುಷಾರ್ಥನು ಮಲ್ಪರು ಪುರುಷಾರ್ಥ ಮಲ್ಪು ನಕಲ್ನ ನಡವಳಿಕೆರ್ದು ನಿಕಲು ತೆರಿವಂಡ್ರ ಸಾಧ್ಯ ಅಪಗನೆ ಪ್ರದರ್ಶನದ ಗ್ರೂಪುನು ತೂದು ಗೈಡ್ನು ಕೊರಡಾಪುಂಡು ತೇಪಂಡ ಎಡ್ಡೆ ತೆರಿಪವಡು ಪಂದು ಓದವನಂಚಿನಕಲ್ ಬಾಬಾ ಅಂತೂ ಎಡ್ಡೆ ತೆರಿಯೊಂದೇರು ಏತೊಂಜಿ ವಿಶಾಲ ಬೇಹದ್ದುದ ಬುದ್ಧಿ ಅದು ಮಲ್ಪೇರು ಎಂಕುಲು ಏರ್ನ ಜೋಕುಲಾದುಲ್ಲ ಪನ್ಪುನ ನಶ ನಿಕ್ಲೆಡ ಒಪ್ಪೋಡಾಪುಂಡು ಭಗವಂತ ಎಂಕ್ಲೆಗ್ ಓದವನುಲ್ಲೇರು ಏರು ಓದೇರೆ ಸಾಧ್ಯ ಇಜ್ಜೋ ಅಕುಲು ಬಲ್ತುದು ಪೋಪೇರು ಐಕ್ ಭಗವಂತ ತೆರಿಪವೆರು ಮೊಕುಲು ಎನ್ನ ಜೋಕುಲತ್ತ ನಿಕುಲು ತೂಪರು ಭಗವಂತನ ಜೋಕುಲು ಓದೊಂದುಲ್ಲೇರು ಐದು ಬೊಕ್ಕ ಬಲ್ತು ಪೋಪೇರು ಒಂತೆ ತಿಳುವಳಿಕೆ ಬರ್ಪುಂಡು ಐನೆರ್ದವರ ಬೊಕ್ಕಲ ಓದೇರೆ ಸುರು ಮಲ್ಪೇರು ಕುಡ ಯೋಗುಡು ಎಡ್ಡೆ ಅದುಪ್ಪೇರು ಐನೆರ್ದವರ ಶ್ರೇಷ್ಠ ಪದವಿಯನ್ನು ಪಡೆಯಲು ಸಾಧ್ಯ ಅವಶ್ಯವಾದ ಸಮಯ ಮಸ್ತ್ ವ್ಯರ್ಥಾಂಡು ಇಂಚಿನ ಶಾಲೆಯನ್ನು ಬುರ್ದು ಬುಡಿಯೇ ಪಂದು ತೆರಿವೇರು ಇತ್ತೆಂತೂ ಅವಶ್ಯವಾದ ಬಾಬರ್ದ ಆಸ್ತಿನ ಪಡೆಪೇರು ಬಾಬನ್ನು ನೆನಪು ಮಲ್ತೊಂದು ಅತ್ತಂಡ ಬಾಬಾ ಪಂದು ರೋಮಾಂಚಿತ ಆದು ಬೋಡಾಪುಂಡು ಬಾಬಾ ಎಂಕುಲಿಗೆ ಶ್ರೇಷ್ಠ ಪದವಿಯನ್ನು ಪ್ರಾಪ್ತಿ ಮಲ್ಪವೊಂದುಲ್ಲೇರು ಐನೆರ್ದವರ ಎಂಕುಲು ಏತೊಂಜಿ ಭಾಗ್ಯಶಾಲಿ ಆದುಲ್ಲ ಗಳಿಗೆಗಳಿಗೆಲ್ಲ ಬಾಬನು ನೆನಪು ಮಲ್ತೊಂದುಪ್ಪುಲೆ ಮತ ತಲೆಕ ನಡಪೋರ ಐನೆರ್ದವರ ಮಸ್ತ್ ಉನ್ನತಿಯೇರೆ ಸಾಧ್ಯ ಐದು ಬೊಕ್ಕ ಏರೆ ಅಕ್ಲಿಗೆ ಏರ್ಲ ಮಾತೆರ್ಲ ಮಸ್ತ್ ಗೌರವನು ಕೊರ್ಪೇರು ಬಾಬಾ ಪನ್ಪೇರು ಓದಿನಕಲ್ನ ಎದುರುಡು ಅವಿದ್ಯಾವಂತೇರು ಕೆಲಸನು ಮಲ್ಪೇರು ದೇಹಾಭಿಮಾನ ಎತ್ತಿನಕಲಿಗೆ ದೈವಿ ಗುಣಕುಲು ಧಾರಣೆಯರೆ ಸಾಧ್ಯ ಇಜ್ಜಿ ನಿಕಲ್ನ ಚೆಹರೆಲ ಫಸ್ಟ್ ಕ್ಲಾಸ್ ಆದು ಕೊಡಾಪುಂಡು ಪನ್ಪೇರು ಏರಿಗೆ ಭಗವಂತೆ ಓದವೊಂದುಲ್ಲೇರೋ ಅಕ್ಲೇನು ಅತೀಂದ್ರ ಸುಖ ಎಂಚೊಪ್ಪುಂಡು ಬಂದು ಕೇನ್ಲೆ ವಿದ್ಯೆದ ಮಿತ್ತು ಸಾಕಷ್ಟು ಪಂಡ ಮಸ್ತ್ ಗಮನದಿ ಓಡು ಬೊಕ್ಕ ಶ್ರೀಮತ ತಲೆಕ ನಡಪೊಡಾಪುಂಡು ನಿಕ್ಲ್ನ ಯೋಗ ಶಕ್ತಿರ್ದು ವಿಶ್ವನೇ ಪವಿತ್ರ ಆದುಪುಂಡು ಯೋಗುರ್ದು ವಿಶ್ವನು ಪವಿತ್ರ ಆದು ಮಲ್ಪರು ಐನೆರ್ದವರ ಇಂದು ಚಮತ್ಕಾರವಾದುಂಡು ಗೋವರ್ಧನ ಬೆಟ್ಟನು ಬೆರೆಲ್ಡು ದೆರ್ಪೊಡಾಪುಂಡು ಈ ಚೀಚಿ ಪ್ರಪಂಚನು ಏರು ಪವಿತ್ರವಾದ ಮಲ್ಪೆರೋ ಇಂದು ಅಕಲ್ನ ಗುರುತು ಆದುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ದಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಗುಡ್ ಮಾರ್ನಿಂಗ್ ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲೆಗ್ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಸತ್ಯ ಜ್ಞಾನನು ಬುದ್ಧಿಡು ಧಾರಣೆ ಮಲ್ತೊಂಡ್ರೆ ಬುದ್ಧಿರೂಪಿ ಪಾತ್ರೆನು ಶುದ್ಧ ಬೊಕ್ಕ ಸ್ವಚ್ಛವಾದ ಮಲ್ತೊನಡಾಪುಂಡು ವ್ಯರ್ಥ ಪಾತ್ರೆನು ಬುದ್ಧಿರ್ದು ದೆಪ್ಪೊಡಾಪುಂಡು ದೈವಿ ಗುಣಕುಲೆಯನ್ನು ಧಾರಣೆ ಮಲ್ಪುನೆಟ್ಟು ಬೊಕ್ಕ ವಿದ್ಯೆದ ಮಿತ್ತು ಪೂರ್ಣ ಗಮನ ಕೊರ್ದು ಅತೀಂದ್ರ ಸುಖದ ಅನುಭವ ಮಲ್ಪೊಡಾಪುಂಡು ಎಂಕುಲು ಭಗವಂತನ ಜೋಕುಲಾದುಲ್ಲ ಆರೆ ಎಂಕಲಿಗೆ ಓದವೊಂದುಲ್ಲೇರು ಪನ್ಪುನ ನಶೆಟ್ಟು ಸದಾ ಉಪ್ಪೊಡಾಪುಂಡು ವರದಾನ ನಿಶ್ಚಯದ ಅಡಿಪಾಯದ ಮೂಲಕ ಸಂಪೂರ್ಣತೆ ಮುಟ್ಟುನಂಚಿನ ನಿಶ್ಚಯ ಬುದ್ಧಿ ನಿಶ್ಚಿಂತ ಭವ
ನಿಶ್ಚಯ ಈ ಬ್ರಾಹ್ಮಣ ಜೀವನದ ಸಂಪನ್ನತೆದ ಅಡಿಪಾಯವಾದುಂಡು ಬೊಕ್ಕ ಈ ಅಡಿಪಾಯ ಶಕ್ತಿಶಾಲಿಯಾದು ಪುನಗ ಸಹಜ ಬೊಕ್ಕ ತೀವ್ರಗತಿದ್ದು ಸಂಪೂರ್ಣತೆ ಮುಟ್ಟುಂಡು ನಿಶ್ಚಿತವಾದುಂಡು. ಏರಿಗೆ ಯಥಾರ್ಥ ನಿಶ್ಚಯ ಬುದ್ಧಿ ಉಪ್ಪುಂಡು ಆಕುಲು ಸದಾ ನಿಶ್ಚಿಂತಾದುಪ್ಪುರು ಯಥಾರ್ಥ ನಿಶ್ಚಯವಾದುಂಡು. ತನ್ನ ಆತ್ಮ ಸ್ವರೂಪನು ತೆರಿಯುನವು ಒಪ್ಪುನವು ಬೊಕ್ಕ ಐತಲೆಕ ನಡಪುನವು ಬೊಕ್ಕ ಬಾಬಾ ಏರಾದುಲ್ಲೆರು ಎಂಚೊಲ್ಲೆರು ವಾ ರೂಪೋಡು ಪಾತ್ರ ಮಲ್ತೊಂದುಲ್ಲೆರು ಐನು ಯಥಾರ್ಥವಾದು ತೆರಿಯುನವು ಇಂಚಿನ ನಿಶ್ಚಯ ಬುದ್ಧಿದಕುಲು ಇತ್ತಿನಕುಲು ವಿಜಯಾದುಪ್ಪೆರು. ಸ್ಲೋಗನ್: ತಮ್ಮ ಸಮಯನು ಸುಖಕ್ಕಾದು ಪ್ರಾಪ್ತಿದ ಇಚ್ಛೆಗಾದು ಸರ್ವೇರ್ನ ಪ್ರತಿ ದಾನ ಮಲ್ಪುನಕುಲೇ ಮಹಾದಾನಿಯಾದುಲ್ಲೆರು. ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತ ಸ್ಥಿತಿದ ಅನುಭವ ಮಲ್ಪುಲೆ ಎಂಚ ಸುರುಟು ಅಭ್ಯಾಸ ಮಲ್ತೊಂದಿತ್ತರು ನಡೆತೊಂದಿತ್ತ ಆಂಡ ಸ್ಥಿತಿ ಈ ರೀತಿ ಇತ್ತುಂಡು ಬೇತೆಕುಲು ತೆರಿವೆರು ಇಂದು ಓವೋ ಲೈಟ್ ಪೋಂದಿತ್ತುಂಡು ಅಕಲೆಗ್ ಶರೀರ ತೋಜೊಂದಿಜ್ಜಂಡು ಈ ಅಭ್ಯಾಸದ ಪ್ರತಿಯೊಂಜಿ ಪ್ರಕಾರದ ಪೇಪರ್ಡ್ ಪಾಸ್ ಆದು ಬಿಡ್ತೇರು. ಇತ್ತೆ ಏಪ ಸಮಯ ಮಸ್ತ್ ಹಾಳಾದು ಬರ್ಪುಂಡು ಅಪಗ ಡಬಲ್ ಲೈಟ್ ಆದು ಉಪ್ಪುನ ಅಭ್ಯಾಸನು ಜಾಸ್ತಿ ಮಲ್ತೊನ್ಲೆ ಬೇತೆಕಲಿಗೆ ಸದಾ ನಿಕ್ಲ್ನ ಲೈಟ್ ರೂಪ ತೋಜಡ್ ಇಂದುವೆ ಸುರಕ್ಷತೆಯಾದುಂಡು ಉಲೈಡ್ ಬರಡ್ ಬೊಕ್ಕ ಲೈಟ್ ಕೋಟೆನು ತೂವಡ್. ಅಚ್ಚ ಓಂ.